ನಮಸ್ಕಾರ. ಗಿರಿಗಿಟ್ ಸಿನಿಮಾ ಐತ ಐತ ವಿಷಯ ನಿಕ್ಲೆ ಕೇಳಿಗೆ, ನಿಕ್ಲೆಗೆ ಗೊತ್ತುಂಡು ದಾದ ಗಿರಿಗಿಟ್ ಎಂಚ ಪೋಂದುಂಡು ದಾದಾಗೆ ಕೊಡೆ ಮುಟ್ಟ ಪಂಡ ಸೆಕೆಂಡ್ ವೀಕ್ಲ ಫಸ್ಟ್ ಡೇ ತಂಚನೆ ಸಿನಿಮಾ ಬರ್ತುಂಡು. ನಮ್ಮ ಫಸ್ಟ್ ವಾರದ ಐತರ ದಾದ ಶೋಸ್ ಇತ್ತು, ಐದು ಜಾಸ್ತಿ ಶೋಸ್ ಸೆಕೆಂಡ್ ವಾರದ ಐತರ ದಿಕ್ಕೊಂದುಂಡು. ದೊಡ್ಡದು ಕಾಣೆ ಲಕ್ಕನಗರೆ ಮಾತ್ರ ಆರೆಂಜ್ ಮಯ ಆಗ್ತದೆ. ಯಾಕೆ ಮಾಡ ಆತ್ ಹೌಸ್ಫುಲ್ ಪ್ರದರ್ಶನ ಪೋಂದುಂಡು ನಮ್ಮ ಗಿರಿಗಿಟ್ ಸಿನಿಮಾ. ಒಂಜಿ ತುಳು ಸಿನಿಮಾಲ ಈ ಲೆವೆಲ್ಗೆ ಪೋವಲಿ ಅಂದ್ರೆ ಬಹುಶಃ ಎಂಕ್ಲೆಗ್ ಆ ಐಡಿಯಾ ಜನ ಜನತ ತೋಜಾದ ಕೊರಿಯರ್. ಐಕೊಂಜಿ thanks, ಐಕೊಂಜಿ thanks ಇದ್ದ ಕಾರ್ಯಕ್ರಮ ಬೇಕು ದೀತಾರೆ. ಬಟ್ ಇತ್ತೆ ನಿಕ್ಲೆಗೋಸ್ಕರ ಒಂದು ದಾದಾನ ನಮ ಮಲ್ಪೊಡು ಏನಿತ್ತು, ನಿಕ್ ಪ್ರತಿ ತುಳು ಸಿನಿಮಾಗೆ ಸಪೋರ್ಟ್ ಅನ್ಬೋದು. ಅಂಚ ಉಪ್ಪುನಗ ನಮ ನಿಕ್ಲೆಗ್ ದಾದಾನ ಸಪೋರ್ಟ್ ಮಲ್ಪೊಡು ಅಂತ ಪಂದ್ ಒಂಜಿ ಲಕ್ಕಿ ಕೂಪನ್ ಬಂದೆ. ನಿಕ್ಲೆಗ್ ಗೊತ್ತಪ್ಪು, ಈ ಟೈಪ್ ಒಂಜಿ ಲಕ್ಕಿ ಕೂಪನ್ ತೋಜ ನಮ್ಮ ಲಕ್ಕಿ ಕೂಪನ್ ಮಲ್ದಿತ್ತ. ನಮ್ಮ ಇಂಚನೆ ಲಕ್ಕಿ ಕೂಪನ್ ಮಲ್ತದೆ. ಐಟ್ ಪುದರ್ ಬೊಕ್ಕ ನಂಬರ್ ಪಾಡ್ದು ಐನ್ ಥಿಯೇಟರ್ ಪಾಡ್ಲೆ ಬಂದಿತ್ತ. ನಮ್ಮ ಡ್ರಾಪ್ ಬಾಕ್ಸ್ ದಿತ್ತ. ಸೊ ಇಲ್ಲಿ ಇಂಚು ಸ್ಟ್ರೇಟ್. ಹಾಂ, ಲಕ್ಕಿ ಕೂಪನ್ ಮಲ್ತದ ಐನ್ ಥಿಯೇಟರ್ ಡ್ರಾಪ್ ಮಲ್ಪೆ ಬಂದಿತ್ತ. ಐಕ್ ಅದ್ಭುತವಾದ ಅಂಚಿನ ಪ್ರತಿಕ್ರಿಯೆ ಬೈದ ಪನೊಲಿ. ಬೊಕ್ಕ ಎಂಚ ಪಂಡ ನಮ್ಮ ಒಂಜಿ ನಿಯರ್ಲಿ ಒಂಜಿ 20-30 ತೌಸಂಡ್ ಪ್ರಿಂಟ್ ಮಲ್ತುಪ್ಪ. ನಂಗೆ ದಾದನ ಪಂಡ ಮಸ್ತ್ ಎಂಕ್ವೈರೀಸ್ ಬರೋದು ಸ್ಟಾರ್ಟ್ ಆಂಡ್. ಓಲ್ ತಿಕ್ಕುಂಡು ಕಾರ್ಡ್, ಓಲ್ ತಿಕ್ಕುಂಡು, ಎಂಚಿನ ದಾದ ವಿಷಯ ಅಂದ್ರೆ. ಬೊಕ್ಕ ಪಂಡ ನಿಕ್ಲು ಎಂಚಿನ ಅಂದ್ರೆ ಪಂಡ ಪ್ರಿಂಟ್ ಔಟ್ ದೆತ್ತುದು ಕಂತುದು ಪಾಡ್ಲೆ, ನೋ ಪ್ರಾಬ್ಲಮ್ ಉಂಡು. ಅಂಚ ಮನ್ಪುಲೆ, ರೈಡ್ ದಾಲ್ ತೊಂದರೆ ಇಜ್ಜಿ. ಐಕ್ಲ ಸ್ಪಂದನೆ ಮಲ್ಪುಲೆ. ದುಡ್ಡುಗು ಕೆಲವೆಡ ಬಂದಿತ್ತ ನಿಕ್ಲು ಟಿಕೆಟ್ ಉಂಡದೆ, ಐಟೇ ನಂಬರ್ಲ ಪುದರ್ಲ ಬರೆದು ಡ್ರಾಪ್ ಬಾಕ್ಸ್ ಪಾಡ್ಲೆ ಅಂದ್. ಸೊ ಅಂಚಾದ್ ಇತ್ತೆ ಸುಮಾರು ಟೈಪ್ದ ಕಾರ್ಡ್ ಉಂಡು. ಒಂಜಿ ನಮ ಕೊರ್ನಂಚಿನ ಕಾರ್ಡ್ ಉಂಡು ಕೂಡ. ಆಯ್ತು, ಒಟ್ಟುಗು ಕೆಲವು ಟಿಕೆಟ್ಸ್ ಉಂಟು. ಟಿಕೆಟ್ಸ್ ಇಲ್ಲ ನಂಬರ್ ಬರೆದ ಪಾಡ್ನಂಚಿನ ಉಂಟು. ఒక ಕೆಲವರು ನಾವು ಬಂದಿದ್ದು ಪ್ರಿಂಟ್ ಔಟ್ ಕಂತದ ಪಾಡ್ಲೆ. ಕೆಲವರು ಪ್ರಿಂಟ್ ತೆತ್ತದ ಪಾಪ ಇಂಚ ಪ್ರಿಂಟ್ ಬದು ಮತ್ತದ ಐನ್ ಪಾಡ್ನಾಗ್ಲೇರು. ಸೊ ಅಂಚಾದ್ ಈ ಬಾಕ್ಸ್ ದಾದ ಪಂಡ ಏರ್ ಮಾತ ಪ್ರಿಂಟ್ ಕಂದಿರು ಅದು ನಾನು ನಮ್ಮ ಪ್ಯಾಂಪ್ಲೆಟ್ ನಂಬರ್ ಬರೆದು ಏರ್ ಪಾಡ್ದೇರು. ಸೊ ಐನ್ ಈ ಬಾಕ್ಸ್ ಪಾಡ್ದ. ಇಂದು ಬಾಕ್ಸ್ ಐನಾತ್ ನಮ್ಮ ಕಾರ್ಡ್ ಬೊಕ್ಕ ಪೇಪರ್ ಕಟ್ಟಿಂಗ್ ಬೊಕ್ಕ ಒಂದು ಟಿಕೆಟ್ ಅವೇ. ಸೊ ಅಂಚಾದ್ ಎನ್ನಲ ಕಡೆ ನಿಯರ್ಲಿ ಒಂಜಿ ಮಿನಿಮಮ್ ಒಂಜಿ 15,000 ಮಿನಿ ಉಪ್ಪು ಒಂಜಿ ನಂಬಿಕೆ. ನಮ್ಮ ಆ ಕಾರ್ಡ್ ನೆಟ್ ಫುಲ್ ಉಂಡು, ಐಟ್ಲ ಆಲ್ಮೋಸ್ಟ್ ಉಂಡು. ಸೊ ಅಂಚಾದ್ ನಮ್ಮ ಪ್ರೊಸೀಜರ್ ಎಂಚ ಪಂಡ ಇಂದೆಡ್ ಈ ಬಾಕ್ಸ್ ಕಾರ್ಡ್ ಎಲ್ಲ ಬೊಕ್ಕ ಟಿಕೆಟ್ ದಾದಲ್ಲ ಹಿಡ್ದು ನಮ್ಮ ಮೂಜಿ ಪಿಕ್ ಮಾಡುವ. ಇದು ಬಹುಮಾನದಾತ ನಿಕ್ಲೆ ಗೊತ್ತುಂಡು, ಐದು ಜನಕ್ಕೆ ಪತ್ತು ಪತ್ತು ಸಾವಿರ ತಿಕ್ಕೊಂಡು. ಈ ಟೋಟಲ್ ಐದು ಜನಕ್ಕೆ ಪತ್ತು ಪತ್ತು ಸಾವಿರ ತಿಕ್ಕೊಂಡು. ಐಟ್ ಈ ಬಾಕ್ಸ್ ನಮ್ಮ ಮೂಜಿ ಜನ ಸೆಲೆಕ್ಟ್ ಮಾಡುವ. ಆ ಬಾಕ್ಸ್ ಹಿಡ್ಕೊಂಡು ಐದು ಮಸ್ತ್ ಬಂದ ಇದ್ದಾರೆ ಪ್ರಿಂಟ್ ಔಟ್ ಅಂಚ ಐದು ರಡ್ಡು ಜನ ನಮ್ಮ ಸೆಲೆಕ್ಟ್ ಮಾಡುವ. ಸೊ ರೆಡಿ ಅದ ಮಾತ್ರ. ಓಕೆ, ಸೊ ಅಂಚ ಪ್ಯೂರ್ಲಿ ಲಕ್ಕದ ಮಿತ್ತು ಮಾತ ಮಲ್ಲ ಸಪೋರ್ಟ್ ಮಾಡ್ತೀನಿ. So thank you so much. And ಈತ ಜನಕ್ಕೆ ಮಾತ್ರ ನಮ್ಮ ಮಾಡ್ದು ಬಹುಮಾನ ಕೊರ್ರೆ ಆಪುಜಿ. ಐದು ಜನಕ್ಕೆ ಮಾತ್ರ ಕೊರ್ರೆ ಆಪುಂಡು 10 ಸಾವಿರ ಲೆಕ್ಕ. ಆ ಐದು ಜನ ಎಂಕ್ಲೆ ಡಿಸೈಡ್ ಮಲ್ಪುಜ, ಲಕ್ ಡಿಸೈಡ್ ಮಲ್ಪುಂಡು. ಆ ಲಕ್ ಬಾಲೆದ ಮುಖೇನ ಡಿಸೈಡ್ ಆಪುಂಡು. ಅಂಚಾದ್ ಎಸ್, ಯಾಕಂದ್ರೆ ಬಾಲೆಗೆ ನಮ್ಮ ಒಯ್ದ ಒಂದು ಪಣ್ಣು ಕೊರಲ್ಲ ಅರ್ಥ ಆಗುದು. ಅಂಚಾದ್ ಬಾಲೆಗೆ ಬೆಟರ್. ಬನ್ನಿ ಬನ್ನಿ ಬನ್ನಿ. ಓಕೆ ಓಕೆ ಓಕೆ, ಅದು ಜಾಸ್ತಿ ಮಿಕ್ಸ್ ಮಾಡೋದು. ಹಾಂ. ಹಾಯ್. ಓಕೆ, ಸೊ ಇಂದ ಸೂಪರ್ ಸ್ಟಾರ್ ಎಂಗಲ್ಲ. ಸೊ ನಿಕ್ಲು ಏರ್ ವಿನ್ನರ್ ಆಪೇರ ಮೇಲ್ ಮೇಲ್ ಡಿಸೈಡ್ ಆಗುತ್ತೆ. Right, yes, okay okay. So ಅಂಚಾಂಡ ಒಂದು ತೆಗಿಬೇಕದ್ರಿಂದ. ಒಂದು ನಿಮಿಷ, ಒಂದು ನಿಮಿಷ. ಈಗ ರೆಡಿಯಾ? Yes. We will start the countdown. 10, 9, 8, 7, 6, 5, 4, 3, 2, 1. ಒಂದು ಚೀಟಿ ತೆಗೆಯೋಣ. ಒಂದು ಚೀಟಿ, ಒಂದು ಚೀಟಿ, ಒಂದು, one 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 one. ಒಂದು ತೆಗೀರಿ, ಒಂದು ಒಂದು, ಬರೇ ಒಂದು. ಒಂದು ತೆಗೀರಿ, ಒಂದು ಒಂದು, ಹಾ. ಒನ್, ಎಸ್. ಕೊಡಿ ಕೊಡಿ ಕೊಡಿ. ಯಾ, ಓಕೆ, ಸಾಕು ಈಗ, ಸಾಕು ಈಗ, ಸಾಕು ಈಗ, ಸಾಕು. ಬನ್ನಿ, ಇಲ್ಲಿ ಬನ್ನಿ. ಓಕೆ, ಸೊ ಮನೋಜ್ ಸರ್. ಸೊ ಇನ್ನಿತ ಸುರೂತ ವಿನ್ನರ್. ಸೊ ಒಂದೊಂದು ಬಾರಿ ಕ್ಯೂರಿಯಾಸಿಟಿ ಒಂಜಿ ಕಂಟೆಸ್ಟೆಂಟ್ ಪನೊಲಿ. ಐತ ಸುರೂತ ವಿನ್ನರ್ ದಯಮಲ್ತದ ಅನಾಥ ಬೇಗ ಎಂಕ್ಲೆನ್ ಕಾಂಟ್ಯಾಕ್ಟ್ ಮಲ್ಪುನ ಅಂಚಿನ ಬೇಲೆನ್ ಮನ್ಪುಲೆ. ಸೊ ಎಂಡ್ ಬಂದ್ ಬನ್ನಿ, ದಾದ ಮಲ್ಪಡೊಂದು. ಸೊ ಸುರೂತ winner is none other than paper cutting ಕಲ್ದಿನಂಚನ ಶೈಲಾ S, Shaila S, Shaila S, Shaila, Shaila, Shaila S. ಓಕೆ, ಸೊ ನಂಬರ್ ಪನ್ಪುಜಿ ಅಂದಾಗ ನಂಬರ್ ಪಂಡ ಬೊಕ ಸೋಷಿಯಲ್ ಮೀಡಿಯಾ ಇರಕ್ಕೆ ಬಂದ. ಸೊ ಅಂಚಾದ ಶೈಲಾ ಎಸ್, ಲಾಸ್ಟ್ ನಂಬರ್ ಪಂಡ ನಾಲ್ ನಂಬರ್ 1785. ಶೈಲಾ ಎಸ್ ಪನ್ಪುನಾರು 1785 ನಂಬರ್ ದಾರೆ. ಸೊ ಇರೆಗೆ ಸುರುತ 10,000 ರೂಪಾಯಿ ತೆಗೆದು. ಸೊ ಅಂಚಾದ ಡೀಟೇಲ್ಸ್ ಪನ್ಪ, ಓಲ್ ಇರನ್ ಇಂಚ ಕಾಂಟ್ಯಾಕ್ಟ್ ಆವೊಂದು ಎಂಡೆಡ್ ಪನ್ಪ. ಎಸ್, ಕಂಗ್ರಾಟ್ಸ್. ಸೊ ಇತ್ತೆ ಸೆಕೆಂಡ್ ವಿನ್ನರ್ ಏರಂತುಕ ಸೈಡ್ ದೆಪ್ಪಡ ಹಿಡ್ದು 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 ತೋ ಬಾಕ್ಸ್. ಸುಮಾರು ಜನ ಪ್ರಿಂಟ್ ಔಟ್ ಕಂತದ್ದು, ಅದು ನಾನು ಪ್ಯಾಂಪ್ಲೆಟ್ ಬರೆದು ಮಾತ ಕಂತಿನ. ಸೈಡ್ ಇಯರ್ ವಿನ್ನರ್ ಬರೆದುಕ ಪ್ಲೀಸ್. ಒಂದು ತೆಗೀರಿ, ಒಂದು ಒಂದು ಒಂದು, ಒನ್ ಒನ್ ಒನ್. This box. ಇಲ್ಲಿ, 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 ಇಲ್ಲಿ. One box, one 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 one. Yes, ಅರ್ಧ ಬಂದಿದೆ. ಯಾ, ಓಕೆ. ಕುದರುಂಚೂರು. ಎಸ್, ಹಾಂ, ಆರ್ ಪ್ರಿಂಟ್ ಔಟ್ ಕಂತು ಮಾಡಿದ್ದಾರೆ. So the winner is, second winner is Mister Bilal, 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 Bilal ಬಂದ್ಬಿಟ್ಟಿದ್ದಾರೆ. ಸೊ ನಂಬರ್ ಜಾಸ್ತಿ ಹೋಗಿ, ಲಾಸ್ಟ್ ನಂಬರ್ 9328. ಬಿಲಾಲ್ ಬಂದ್ಬಿಟ್ಟಿದ್ದಾರೆ, 9328 ಅವೇ. ಸೊ ಇರೆಗ್ಲ ಇಂಚ ಕಾಂಟ್ಯಾಕ್ಟ್ ಆವಡಂದ ಎಲ್ಲಿಡ್ ಬಂಪ. ಎಸ್, ಸೊ ಕುಡೊಂಜಿ ದಾದ ಪಂಡ ನಿಕ್ಲೆ ಎನ್ನರ ಅವು ಮೂರು ರಡ್ಡೆ ಬಾಕ್ಸ್ ಉಂಡು. ಆಂಡ ನಮ್ಮ ಎಂಜಿನ ಬಂದ ಪಂಡ 14 ಬಾಕ್ಸ್ ಇತ್ತು, 14 ಥಿಯೇಟರ್ದ. ಐನ್ ಮಾತ ಮಿಕ್ಸ್ ಮಲ್ತು ಒಂಜೇ ಬಾಕ್ಸ್ ಇದಿನ 14 ದೆಪ್ಪರ ಬಂದು ಐನ್ ಮಾತ ಮಿಕ್ಸ್ ಬಂತದ್ದು ರಡ್ಡು ಬಾಕ್ಸ್ ಪಾಡ್ದ. ಸೊ ಇತ್ತ ಇಜ್ಜಿ. ಓಕೆ, ಒಂದು ನಿಮಿಷ. ಹಾಂ, ಓಕೆ. ಇತ್ತ ಥರ್ಡ್ the winner ಇರ್ತುಗ. ಓಕೆ, ಇದು ಮಿಕ್ಸ್ ಮಂತೆ. ಎಸ್, ಒಂದು ತೆಗೀರಿ. One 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 one. ಒಂದು. One, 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 one. ಒಂದು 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 ತೆಗೆದು ಒಂದು. ಒನ್. ಎಸ್, ಇದು. Okay, thank you. Okay, third winner ಯಾರು ಅಂದರೆ, ಫಸ್ಟ್ ಆಫ್ ಆಲ್ ಮೆಕ್ಲೆ ಮಾತಾಡಲ್ಲ ಮೆರೆಗಲ cinema. Thank you. The third winner is Darshini. Darshini ಪನ್ಪುನಾರ್ winner ಆತಾರೆ. ಸೊ ದರ್ಶಿನಿ, ದರ್ಶಿನಿ, ಓಕೆ, ದರ್ಶಿನಿ, ಓಕೆ, ದರ್ಶಿನಿ. ಹಾಂ, so last number is 0478, 0478. Okay, ದಾದಾನ. Okay, 0478. Okay, Darshini, 0478. Okay, thank you so much. Yeah, ನಾನು ಪುನಃ ಅಕೇರಿದ ರಡ್ಡು ವಿನ್ನರ್ ನಗಲು. ಸೊ ಹಾಂ ಹಾಂ, ಓಕೆ ಓಕೆ ಓಕೆ. ಸೊ ಅಕೇರಿದ ರಡ್ಡು ವಿನ್ನರ್ ನಗಲು ಏರಂತ ತೂಕನಮ್ಮ. ಎಸ್, ಕೂಡ ಏರ್ ಪ್ಯಾಂಪ್ಲೇಟ್ ಅದನ್ನ ಪ್ರಿಂಟ್ ಔಟ್ ಕಂದೇರು. ಐತ ವಿನ್ನರ್ ಒಂದು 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 ಒನ್. ಒಂದು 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 ತೆಗೀರಿ. ಒಂದು ತೆಗೆದುಕೊಡು. Very good, very good. Yes. ಆಹಾ, ಓಕೆ. ಸೊ ನಾಲ್ಕದ ವಿನ್ನರ್ ಏರಿಂದ ಕೇಂಡ ಪ್ರೀತಮ್ ಶೆಟ್ರ್. ಸೊ ಪ್ರೀತಮ್ ಶೆಟ್ರೆ, ಕಂಗ್ರ್ಯಾಚುಲೇಷನ್ಸ್ ಪ್ರೀತಮ್ ಶೆಟ್ರ್. ಪ್ರೀತಮ್ ಶೆಟ್ರ್, ಅವೇ ಪ್ರೀತಮ್ ಶೆಟ್ರ್. ಸೊ ಪ್ರೀತಮ್ ಶೆಟ್ರನ ಲಾಸ್ಟ್ ನಾಲ್ಕು number, that is 8379 ಅವೇ. ಸೊ ಪ್ರೀತಮ್ ಶೆಟ್ರೆ, ಸುರುಕಾದ ಪಿಕ್ಚರ್ ದಿನಕ್ಕೆ thank you. ಇದು ಎಂಕ್ಲ ಸೈಡ್ ಒಂಜಿ ಎಲ್ಯ ಕಾಂಪಿಟೇಷನ್ ಆತೆ. ಸೊ ಇರೆಗ್ಲ ಕಂಗ್ರ್ಯಾಚುಲೇಷನ್ಸ್. ನಾನು ಒರಿದಿನ ನಾವು ಒಂಜೇ ಒಂಜಿ ವಿನ್ನರ್ ಮಾತ್ರ. ಆ ಒಂಜಿ ವಿನ್ನರ್ ಏನನ್ನ ಇತ್ತೇ ಗೊತ್ತಾ? ಮುಂಚೆ ಶಫಲ್ ಅಂತ ನಾನು. ಓಕೆ. ಹೀಗೆ ತೆಗಿಬೇಕು. S S, okay. Last the winner ಇರ್ದುಕ, last the winner. ಒಂದು ತೆಗೀರಿ ಆಯ್ತಾ? ಒಂದು, one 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 one. ಒಂದು ತೆಗೀರಿ ಯಾವ್ದು? ಎಸ್, ವೆರಿ ಗುಡ್. ಅದೇ ಕೊಡೋದು ಬೇಗ ಕೊಡೋದು. ಓಕೆ ಓಕೆ, ಎಸ್, ಅವನು ಕೂಡ ಲೈವ್ ಕೂಡ ಲೈವ್ ಕೂಡ ಲೈವ್ ಅಂಡ್ ಆನ್ ಲೈವ್ ಸುಮಾರು ಉಂಟು. ಎಲ್ಲ ಲೈವ್ ಆನ್ ಆನಂದೆ. ಈಗ ಸಾರಿ, ನಾಲ್ ವಿನ್ನರ್ಸ್ ಏರಂದು ಗೊತ್ತಾನೆ. ಸೊ ಐನ ವಿನ್ನರ್ ಏನ ಕೈಟ್ ಉಳ್ಳೇರು, ಬಟ್ ಒಂಚೂರು ಇಂಟರಪ್ಷನ್ ಆಗಿದೆ. ಸೊ ಅಂಚ ಏನಿದೆ ಅನೌನ್ಸ್ ಮಲ್ಪುಗ. ಓಕೆ, ಅಕೇರಿದ winner, that is Mister Raghavendra. Raghavendra ಪನ್ಪುನ winner ಆಗ್ತೇನೆ. ಸೊ ಅವ್ರ ಪೇಪರ್ ಕಟ್ಟಿಂಗ್ ಅಂತ ಪಾಡ್ದಿರ್ತಾರೆ. Thank you. And last four numbers 3015. So ಇಡೀ ಐದು ಜನ ವಿನ್ನರ್ ನಾವು ತೆಗೆದಿದ್ದಾರೆ. Thank you so much. ಸುರುಕಾದ ಈ ಪಾರ್ಟಿಸಿಪೇಷನ್ ಏರ್ ಮಾಡಿದಾರೆ ನಿಕ್ಲೆಗ್ ಮಲ್ಲ thank you. ಐದು ಒಟ್ಟಿಗೂ ನಿಕ್ಲು ಸಿನಿಮಾ ತೂತಾರೆ. ಸಿನಿಮಾ ತೂನಿಗೆ thanks ಮಾಡಲ್ಲ ಕಮ್ಮಿ. ನಿಕ್ಲಿತ್ತು ದಾದ ಬಂಡ ವಿನ್ನರ್ ನಕ್ಲಿಗೆ ದಾರ ಟೆನ್ಷನ್ ಇಜ್ಜಿ. ನಮ್ಮನೆ ಕಾಲ್ ಮಲ್ಪೋಯ್ತು, ಫೋನ್ ನಂಬರ್ ಉಂಡು, ನಮ್ಮನೆ ಕಾಲ್ ಮಾಡಿದ್ದು ಒಡೆ ಬರೋಡು ವಾ ಫಂಕ್ಷನ್ ನಮ್ಮ ಇನಾಮನ್ ಕೊರ್ಪ ಅಂತ. ಇನ್ ಕೇಸ್ ಬೇತಕ್ಲಿಗೆ ಕನ್ಫ್ಯೂಷನ್ ಇತ್ತು, ಲೈವ್ ಟೂ ಕೂಡ ರಿಪೀಟ್ ವಿಜಯನಾಣ ನಮ್ಮ ಒಂದೇ ಬರ್ತದೆ. ಇದು ವಿನ್ನರ್ ಲಿಸ್ಟ್ ಅನೌನ್ಸ್ ಮಾಡ್ಕೊ ಕೊಡೋರ. ಅವಾಗ ನೀವು ಚೆಕ್ ಮಾಡ್ಬೋದು ಏರ್ ವಿನ್ನರ್ ಆಗ್ತದೆ. ಸೊ ಕೊಂಚ ಎಡ್ಡೆ ಕಾಂಪಿಟೇಷನ್ ಆಯ್ತು. ಒಟ್ಟಿಗೂ ಕುಡೊಂಜಿ ವಿಚಾರ ಬಂಡ, ನಮ್ಮ ಕುಡೊಂಜಿ ಕಾಂಪಿಟೇಷನ್ ಶುರು ಮಾಡ್ತಂದಿಲ್ಲ. ದಾಯಕ್ ಬಂಡ ನಮ್ಮೊಂಜಿ ಉದ್ದೇಶ ಒಂಜಿ ಐಡ್ದು ನಂಕತ್ತು ನಾನು ನಿಕ್ಲೆಗ್ ದಾದ ಮಲ್ಲೊಂದು ಆಯರಜ್ಜಿ. ದಾಯಕ್ ಬಂಡ ಸಿನಿಮಾ ಇತ್ತೆ ಟಿಕೆಟ್ ಇಜ್ಜಂದಿನ ಲೆಕ್ಕ ಹೌಸ್ಫುಲ್ ಪ್ರದರ್ಶನ ಪೋಂದುಂಡು. ಬಟ್ ಆಯ್ತು ಒಟ್ಟುಗು ನಿಕ್ಲು ಸಿನಿಮಾ ತೂನಗ ನಿಕ್ಲೆಗ್ ಒಂದು ದಾದ ನಂಗೆ ಖುಷಿ ಆಪುನ ಅಂಚಿನ ಒಂಜಿ ವಿಚಾರ. ಸೊ ಇನಿ ನಮ್ಮ ದಾದ ಮಂತೊಂದುಲ್ಲ ಪಂಡ, ಇನಿ ಕಾತೊಂದುಪ್ಪುಲೆ ಬಯ್ಯ ಮುಟ್ಟ. ಇನಿ ಕುಡೊಂಜಿ ಕಾಂಪಿಟೇಷನ್ ಅಥವಾ ಒಂಜಿ ಕಾಂಟೆಸ್ಟ್ ಐನ್ ನಮ್ಮ ರಿವೀಲ್ ಮಂತೊಂದುಲ್ಲ. ಕುಡೊಂಜಿ ಇಂದುವೆ ಟೈಪ್ ಇರೋದ್ರಿಂದ ಬೇತೆ ಟೈಪ್ ಒಂಜಿ ಕಾಂಟೆಸ್ಟ್ ಇನಿ ಬಯ್ಯದ ಪೊರ್ತುದು ಪೊರ್ತುಗು ಐತ ಒಂಜಿ ಪೋಸ್ಟರ್ ರಿಲೀಸ್ ಮಲ್ಪುವ. ಐಟ್ ಒಂಜಿ ಕ್ವೆಶನ್ ಉಪ್ಪುಂಡು. ಆ ಕ್ವೆಶನ್ಗೆ ನಿಕ್ಲೆ ಆನ್ಸರ್ ಮಾಡ್ಬೋದು. ಸೊ ಈಸಿ ಕ್ವೆಶನ್. ನಮ್ಮ ಸಿನಿಮಾ ಉಪ್ಪುನ ವಿಚಾರದ ಬಗ್ಗೆ ನಾವು ಪ್ರಶ್ನೆ ಕೇಳುವ. ಆ ಪ್ರಶ್ನೆಗೆ ನಿಕ್ಲೆ ಆನ್ಸರ್ ಕೊರಡು. ಐಟ್ ಏರ್ ಲಕ್ಕಿ ವಿನ್ನರ್ ಆಪೇರು, ಒಂಜಿ ವಾರದ ಮಟ್ಟಿಗೆ ಉಪ್ಪುಂಡು ಆ ಒಂದು ಕಾಂಪಿಟೇಷನ್. ಅಕ್ಲಿಗೆ ಕ್ಯಾಶ್ ಅವಾರ್ಡ್ ಉಂಟು. ಏತನ್ ಬೊಕ್ಕ ಮನ್ಪ ಬಯ್ಯಗೆ. ಸೊ ಅಂದ ರೈತಲ ರೆಡಿ ಉಪ್ಪುಲೆ. ಪ್ರತಿ ವಾರ ಇಂಚಿನ ಒಂಚೂರು ಕಾಂಪಿಟೇಷನ್ ಮತ್ತೆ ಮಲ್ಪುಗ. ಯಾಕಂದ್ರೆ ನಮಕ್ಲ ನಿಕ್ಲೆಗ್ ಒಂದು ಇಂಟರಾಕ್ಷನ್ ಉಂಟು ಅಂತ ಅದಕ್ಕೋಸ್ಕರ. ಸೊ ಮಾತ್ರ thank you so much. So ಆಯ್ನಾದ ಇಂಕ್ಲ ಈ ಒಂಜಿ ಲಕ್ಕಿ ಕೂಪನ್ ದಾದ ಗ್ರೌಂಡ್ ಆ್ಯಂಡ್ ಟ್ರಾನ್ಸ್ಪರೆಂಟ್ ಆದ ಮಲ್ಪೆರೆ ಟ್ರೈ ಮಾಡ್ದ. ಇದು ಕ್ಯಾಮರಾಸ್ ಇದೆ. ಸೊ ನಿಕ್ಲೆಗ್ ತೆರಿಯಡ ಬಂದು thank you ಆಯ್ತು. Thank you so much, thanks. Picture ತುಲೆ ಏರ್ ಮಾತ ಪಿಕ್ಚರ್ ತೂತಿದ್ದಾರೆ. ಇನಿ ಒಂಚೂರು ಬುಕ್ ಮಲ್ದಿ ಜನ ಬಂಗ ಆವು. ಸೊ ಅಂಚಾದ ಇನಿ ಆಯ್ಜಿಲ್ಲ ಎಲ್ಲ ಎಲ್ಲ ಮತ್ತೆ ತೂಲೆ ಆವೆ. Thank you so much. ವರ ಪುದರಂಜಿ ನಾಲ್ವರ ಒಟ್ಟಿಗೆ. ಎಸ್, ಆ ಒಂದು ಪುದರ್ ಕೂಡ ರಿಪೀಟ್ ಮಾಡ್ತಾನೆ, ಕೂಡ ರಿಪೀಟ್ ಮಾಡ್ತಾನೆ. I repeat the winners. ಒಂಜಿ ಪ್ರೀತಮ್ ಶೆಟ್ರ್, 8379 last four number ಅರ್ನ ಫೋನ್ ನಂಬರ್ದ 8379 ಪ್ರೀತಮ್ ಶೆಟ್ರ್. ಕುಡೊಂಜಿ ಶೈಲಾ ಎಸ್, ಅರ್ನ ಫೋನ್ ನಂಬರ್ದ ಲಾಸ್ಟ್ ನಾಲ್ ನಂಬರ್ 1785. ಬೊಕೊಂಜಿ ವಿನ್ನರ್ ರಾಘವೇಂದ್ರ, ಅರ್ನ last four mobile numbers 3015. ಬೊಕೊಂಜಿ winner Darshini, last four digits of his phone number is 0478. Thank you. And ಕುಡೊಂಜಿ ಅಕೇರಿದ ವಿನ್ನರ್ ಬಿಲಾಲ್, ಇರ್ನ ಲಾಸ್ಟ್ ನಾಲ್ number 9328. Thank you so much. Thank you, thank you.